ಮಾನ್ಸ್ಟರ್ ಟ್ರಕ್ ತೋಜೋಡು. ಓಕೆ, ಇಂದು ಸಾಯಿನ ಮಾನ್ಸ್ಟರ್ ಟ್ರಕ್. ಓಕೆ, ತೋಜೋಲೆ ಉಂಡು ಎಕ್ಸ್ಕವೇಟರ್. ಇಂದಾದೆ ಇಂದಾದೆ? ಎಂಚ ಪೋಪಿನ ಎಕ್ಸ್ಕವೇಟರ್ ಪಲ್ಲೆ? Mama, mama, ಚಿಕ್ಕ ದಾರಿ. ಚಿಕ್ಕದಾದಿ ಔಟ್ ಸೈಡ್ ಪೋಪರೆ. Okay, go outside. ಮಮ್ಮ ಮಮ್ಮ. ಮಮ್ಮಲ್ಲ ಬರೋಡೆ. ಮಮ್ಮ ಸಿಟ್ ಮನ್ಪುನೆ ಮೂಲು ಮೆಲ್ಲ ಓಡೆ. ಮಮ್ಮ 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 ಔಟ್. ಓಕೆ, ಪೋಲೆ ಬರ್ಪೇರು ಮಮ್ಮ. ಮಮ್ಮ. ಕಿಸ್ಕೊದ್ದು ಬಲ್ಲೆ ಮಮ್ಮ. I love you. Hi, ನಮಸ್ಕಾರ ಮಾತೆರೆಗ್ಲ. ಎಂಕ್ಲಿತ್ತೆ ಮನಸ್ಸು ರೆಸ್ಟೋರೆಂಟ್ ಬೈದ. ಗಂಟೆ ಪತ್ತೆರೆ ಒಂದು ಬತ್ತಂಡ. ಸೋನಿ ಬಾಬಿನ ಡೆಲಿವರಿ ಅಂಡ್, ಬೇಬಿ ಬಾಯ್. ಅಂಚ ನಮ್ಮ ಬಾಲೆ ತೂವರೆ ಪೋದಿತ್ತ. ಅಂಚ ಬನ್ನಾಗ ಲೇಟ್ ಆಂಡಿತ್ತೆ. ಅಂಚ ಮುಲ್ಪನೆ ಕೈತಲ್ಲಿ ರೆಸ್ಟೋರೆಂಟ್ ಉಂಡು, ಅಂಚ ಮನಸ್ಸು ಮಂತ್ ಪೋಯಿಂದ. ಮುಲ್ಪದ ಫುಡ್ ಎಡ್ಡೆ ಹಾಕೊಂಡು, ಬ್ಯಾಂಕಾಕ್ ಒಂದು ರೆಸ್ಟೋರೆಂಟ್. ಅಂಚ ಇಡೆ ಬತ್ತ. ಅಂದ್ ಥಾಯ್ಲ್ಯಾಂಡ್ ಪೋಡೊಂದಿಜ್ಜೆ, ಮುಲ್ಪ ಬ್ಯಾಂಕಾಕ್ ಉಂಡ ಐಕ್ ಬೈದ. ಸಾಯಿಗ್ ಜ್ಯೂಸ್ ಬೋಡಿಗೆ. ಅವು ಜ್ಯೂಸ್ ಅತ್, ಅವು ಸಾಸ್, ಅವು ವೆನಿಗರ್. ಮಮ್ಮ ಮಾಡಕ್ಕೆಲ್ಲ. ನಮ್ಮ ಹರಿಣಿ ಅಕ್ಕನ ಬಾಲೆನ್ ತೋರವತಿತ್ತ. ಅಂಚ ಬಾಯ್ಕೆದ ಪುರ ಗಮ್ಮತ್ ಮುಗಿಲಿತ್ತೆ, ಬಾಲೆ ತುಂಬಿನ ಗಮ್ಮತ್ ನನ್ನ ಬಲ್ಲೆ. ಏರ್ನ ಏರ್ನ ಎನ್ನ ಎನ್ನ ಬಾಯಿಗೆ ಅದು ಎನ್ನ ಒಂಜೆಟೆಲ್ಲ ಕೆರ್ತದೆ. ಬಾಯ್ಕೆ ಏನ್ ಸಲ ಬಾಯ್ಕೆ ಬಾಡ್ದು, ಒಂದೇ ಸಲ ಬಾಡ್ದು ಆತ. ಒಲ್ಪ ಮುಲ್ಪನೇನಾ? ಎಂಕಲ್ನ ಜ್ಞಾನೇಶ್ ಅಣ್ಣನ ಹೊಸ ರೂಮ್ ಆತಂಡ. ಅಂಚ ಅವು ತೂವೆರೆ ಪೋಯಿಂದ ಸೀದಾ ಇಲ್ಲ. ಜ್ಞಾನೇಶ್ ಅಣ್ಣನ ಇಲ್ಲೋ ಕೇಳಿನಿ. ಅಂಚ ಹೊಸ ಇಲ್ಲ ಬೈದಾರನ ಬ್ಯಾಚುಲರ್ ರೂಮು. ಇಲ್ಲೋ ಕೇಳಿ ಎಲ್ಲಂಜಿಗೆ ಜ್ಞಾನೇಶ್ ಅಣ್ಣ ಒಲ್ಲೇರು. ಹಾಂ, ಬಟ್ರ್ ಮೀಯೊಂದುಲ್ಲೇರು ಪೂಜೆ ಅನ್ಪರ್. ಮೇರೊಂಜಿ ಎಂದ ಒಂಜಿ ಬಾತ್ರೂಮ್, ಸಿಂಗಲ್ ಬೆಡ್ರೂಮ್ ಆತ. ಗಣೇಶ್ ಮಾಮ ಕುಲ್ಲರ ಸುರು ಮಂದಿಜೇರು ಮೊಕಲ್ ಲಗಡೆ ತಿಪ್ಪೇರ. ಶೋಕ್ ಉಂಡು ಜ್ಞಾನೇಶ್ ಅಣ್ಣನ ನ್ಯೂ ಹೌಸ್. ಕಿಚನ್ ಅದಿದ್ದು ಹೆಂಗ್ ಕೊರ್ಲೆ? Thank you. ಬಿನ್ನೇರುಲ್ಲೇರು. ಎಂಗ್ಲ ಪ್ಲಾನ್ ಇಜ್ಜಂಡ್ ಬರ್ಪಿನ. ಮೊಕ್ಕಲ್ನ ತೊಲ್ನ ಅಪ್ಪೆ ಮಕ್ಕಲ್ನ. ಅಬ್ಬ, ಜ್ಞಾನೇಶ್ ಅಣ್ಣ ಪಂಡ ಮೇರೆ ಮೇರೆ ಪಂಡ ಜ್ಞಾನೇಶ್ ಅಣ್ಣೆ. ಅಂಚ ಅರ್ನ ದಾದಾಗೆ ಜನ ಕಮ್ಮಿ ಇರ್ಲಿರ. ಹಿಸ್ಟ್ರಿಯಲ್ಲಿ ಮೊದಲ ಬಾರಿಗೆ ಪೇರಿಗೆ ಉರ್ಕರ್ಲಿಕ್ಕಿಲ್ಲ. ಜ್ಞಾನೇಶ್ ಅಣ್ಣನ ಇಲ್ಲಗ್ ಪೂರ ಪೋದು ಸೀದಾ ನಮ್ಮ ಇಲ್ಲಗೆ ಬತ್ತೀನಿ. ಶಾಪಿಂಗ್ ಪೋಪಿನ ಪ್ಲಾನ್ ಇತ್ತಂಡು, ಅಂಡ್ ಅವು ಲಾಯ್ಜೆ. ದಾಯ ಪಂಡ ಸಾಗರಗ್ ಟಯರ್ಡ್ ಆತನಿಗೆ. ಅರೆಗ್ ಟಯರ್ಡ್ ಅತ್ತು, ಅರೆಗ್ ಪೋರೆ ಬೋಡ್ಚಿತ್ತ ನೀನಿ. ಅಂಚ ಅಂಚ ಶಾಪಿಂಗ್ ಪೋಪಿನ ಪ್ಲಾನ್ ಇತ್ತಂಡು. ಪಂಡ ಅಮ್ಮನ ಬರ್ಡೇ ಉಂಡು 16ತ್ಗೆ. ಅಂಚನೆ ಬೊಕ್ಕ ಸಂಡೇ ಮದರ್ಸ್ ಡೇ ಉಂಡು. ಅಂಚ ಎಂಕ್ಲ ಎವ್ರಿ ಇಯರ್ ಮದರ್ಸ್ ಡೇ ದಾದಂಡ್ಲ ರಡ್ಡಮ್ಮನಕ್ಲೆಗ್ಲ ಗಿಫ್ಟ್ ಗೆತೊನು. ಅಂಚ ಅವು ಪೂರ ಗೆತೊನ್ನ ಇತ್ತಂಡು. ಆಯ್ಜಿ ನೀ ನಾನು ಎಲ್ಲೇ ಪೋಡು. ಪಂಡ ಡ್ಯೂಟಿ ಪೂರ ಅದು. ಅಂಚ ಅಂಚ ಇನಿತ ಅಣ್ಣನ ಜೆಪ್ಪುನು ವನಸ್ ಮಂತದ್ದು. ಫ್ರೈಡೆ ಮುಗಿಂಡು.